ಸೊ ಕೆಲವೊಂಜಿ ಜನಕ್ಲೆನ ಲೈಫ್ದ ಉದ್ದೇಶ ಮಸ್ತ್ ಸಿಂಪಲ್ ಆದಿಪ್ಪುಂಡು ಮಸ್ತ್ ದುಡ್ಡು ಮಲ್ಪಡಂದಾಗಲೆಗ್ ದಾಲ ಒಂಜಿ ಆಲೋಚನೆ ಇಪ್ಪುಜಿ ಅಂಚಿನನೆ ಒಂಜಿ ಸಿಂಪಲ್ ಪ್ಲೇಸ್ಡ್ ಉಲ್ಲ. ಸೊ ಅರ್ನ ಲೈಫ್ಲ ಮಸ್ತ್ ಸಿಂಪಲ್, ಅರ್ನ ಥಿಂಕಿಂಗ್ಲ ಮಸ್ತ್ ಸಿಂಪಲ್. ಸೊ ಅಂಚಿನ ಒಂಜಿ ಹೋಟೆಲ್ ಎಂಕ್ಲುಲ್ಲ. ಸೊ ಬಲೆ ಈ ಹೋಟೆಲ್ದ ಸ್ಟೋರಿ ದಾದ ಕೇನ್ಗ ಅಂಚನೆ ಮುಲ್ಪ ಒಂಜಿ ಯುನೀಕ್ ಫುಡ್ಸ್ ತಿಕ್ಕೊಂಡು ಅವು ಯುನೀಕ್ ಫುಡ್ ಈನ ಪನ್ಲೆ ನಿಗಲೆಗ್ ಪನ್ಪೆ. ಸೊ ಲೇಟ್ ಮಲ್ಪೊಡ್ಚಿ ಬಲ್ಲೆ. ಹರ್ಷನ ನಮಸ್ತೆ. ನಮಸ್ತೆ. ಎಂಚೊಲ ಹರ್ಷನ? ಓಕೆ. ಏತ್ ವರ್ಷ ಹರ್ಷನ್ ಈ ಹೋಟೆಲ್ಗೆ? 25 ವರ್ಷ. 25 ವರ್ಷ. ಸೊ ಈರೇ ಮುಲ್ಪ ಸ್ಟಾರ್ಟ್ ಮಲ್ತೀನಿ ಅಂದೆ ಫಸ್ಟ್. ಓಕೆ. ಉನ್ನೆರ್ದು ಮೀನ ಮಲ್ತಾಡ್ತಾರೆ ಹರ್ಷನ್? ದುಂಬು ಸ್ಟೀಲ್ ಪಾಲಿಸ್ ಬಪ್ಪಿ. ಓಕೆ. ಸೊ ಇಂಚ ಇರೆಗ್ ಒಂಜಿ ಹೋಟೆಲ್ ಮಲ್ಪಗಂದು ಸ್ಟೀಲ್ ದೈಟ್ ಬಂಗಾಂಡ ಇಂಚ ಅದು ಬಡ್ಚಿ ಸ್ವಂತ ಮಲ್ಪಗಂದು ಇಂಚ ಮಲ್ತೀನಿ. ಓಕೆ. ಸೊ 25 ವರ್ಷದ ಇಂಚಿಲ ಒಂದೇ ಪ್ಲೇಸ್ ಉಂಡೆ ಹೋಟೆಲ್? ಓಕೆ. ಸೊ ಮುಲ್ಪ 7 ಗಂಟೆಗೆ ಓಪನ್ ಆಪನ್ ಹೋಟೆಲ್, 7 ಗಂಟೆಗೆ ಕ್ಲೋಸ್ ಆಪನ್? ಬಯ್ಯಾಗ ಕಾಂಡೆ 6 ಗಂಟೆ ಓಪನ್. 1 ಗಂಟೆ ಬಂದು ಮಲ್ತು 3 ಗಂಟೆಗೆ ಮೂಜಿ ಹಿಡ್ದಕ್ಕ ಎಡ್ಮ. ಓಕೆ. ಸೊ ಮುಲ್ ಕಾಂಡೆ ಆಜರೆಗೆ ಓಪನ್ ಆಪಣದೆ. ಆಜರೆಗೆ ಓಪನ್ ಆಯ್ನ 1 ಗಂಟೆ ಮುಟ್ಟ. ಸೊ ಆಜರೆ ಹಿಡ್ದು 1 ಗಂಟೆ ಮುಟ್ಟ ಏನಪ್ಪ ತಿಂಡಿ ಸಿಕ್ಕೊಂಡು? ತಿಂಡಿ ಗೋಳಿ ಬೆಜ್ಜ, ಇಡ್ಲಿ, ಸಜ್ಜಿ ವಡೆ, ಬಕ್ಕ ಖಾಲಿ ಅಂಡ ಮಲ್ಪ ಪೋಡಿ ಪೂರ. ಸೊ 3 ಗಂಟೆ ಹಿಡ್ದು 2 ಗಂಟೆ ಮುಟ್ಟ ಏನಪ್ಪ ತಿಕ್ಕೊಂಡು? ಅದ ಪೋಡಿ ಬಟಾಟ ಮಾಡಪುರ ಮಲ್ಪ. ಓಕೆ. ಸೊ ಪ್ರತಿಯೊಂದು ತಿಂಡಿ ನೀರು ಮೂಲೆ ಮಲ್ಪರ ತಿಲ್ಲರ್ ಮಲ್ಪತಾರ ಪ್ರತಿಯೊಂದಿಲ್ಲ ಮೂಲೆ. ಓಕೆ. ಹರೀಶಣ್ಣ ಬೊಕ್ಕೊಂಜಿ ನಾನು ಕೇಂಡೆ ಮುಲ್ಪದ ಒಂಜಿ ಫೇಮಸ್ ತಿಂಡಿ ಉಂಡಿಗೆ. ಸೊ ಮಿಕ್ಸರ್ ಸಾಂಬಾರ್ ಪಂಡದು ಮಸ್ತ್ ಜನ ಲೈಕ್ ಮಲ್ಪೇರ್ಗೆ. ಸೊ ಅವು ಎಂಚ ಐಡಿಯಾ ಎಂಚ ಬತ್ತ ನೀರು ಮಿಕ್ಸರ್ ಸಾಂಬಾರ್ ಮಲ್ಪೆ? ತಿಂಡಿ ಪುರ ಖಾಲಿ ಅದು ಪುಂಡ ಅದ ಮಿಕ್ಸರ್ ಕೇಂದ್ರ ಅದ ಸಾಂಬಾರ್ ಮಾಡ್ಗರಿ ಬಕ್ಕ ಅವೇ. ಓಕೆ. ಸೊ ಒಂದ್ ಸಾರಿ ತಿಂಡಿ ದಾಲ ಇತ್ತಜಿ ಕಸ್ಟಮರ್ಗೆ ಏನಾಡ ಕೊರಡು ಬಂದಾಗ ಇರೆಗ ಅವು ಐಡಿಯಾ ಮಿಕ್ಸರ್ ಸಾಂಬಾರ್ ಪಂಡ. ಸೊ ಏತ್ ಈತ ಒಂಜಿ ಪ್ಲೇಟ್ ಅವು ಮಿಕ್ಸರ್ ಸಾಂಬಾರ್ ಪಂಡರ ಐತ ರೇಟ್ ಐತ ಹರೀಶಣ್ಣ? ಮಿಕ್ಸರ್ ಸಾಂಬಾರ್ 15 ಬೆತ್ತ ತಿಂಡಿಗೆ ಇರುವ ಚಾಕು 10. ಓಕೆ. ಸೊ ಈತ ಇರೆ ಗೊತ್ತಿಪ್ಪುಂಡು ದಿನಲಕ್ಕ ಇರೆಗ ಅಂಗಡಿದ ಸಾಮಾನ್ಯ ರೇಟ್ ಒಬ್ಬರು ಜಾಸ್ತಿ ಆವೊಂದುಂಡು. ಸೊ ಎಂಚ ಪೂರೈಸುಂಡು ಹರೀಶಣ್ಣ ಆ ರೇಟ್ ಕೊರ್ರೆ? ಅದ ದುಮ್ ಕಮ್ಮಿ ಇತ್ತು ಇಸ ಅಂತ ಜಾಸ್ತಿ ಮಾಡ್ದ. ಓಕೆ. ದುಂಬು 10 ರೂಪಾಯಿ ತಿಂಡಿ 10 ರೂಪಾಯಿ ಚಾಯ್ ಇಸ ಇರುವ ಮಲ್ದ ತಿಂಡಿ. ದಮಂಚಂಡ ಹರೀಶಣ್ಣ ಮಲ್ದಿನ ಚಾ ಹರೀಶಣ್ಣ ಇರ್ಲದೆ ತೊಲ್ಲೆ ನಾವು ಒಟ್ಟಡ ಒಂಜಿ ಚಾ ಬರ್ಕ. ಓಕೆ. ಪಕ್ಕ ಉಡುಪಿ ಸ್ಟೈಲ್ ಚಾ ಬರ್ತಾನಲ್ಲ. ಚಾ ಅಂತೂ ಸೂಪರ್. ಥ್ಯಾಂಕ್ ಯು ಸೋ ಮಚ್ ಹರ್ಷನ್ ಈ ಪರ ಇನ್ಫಾರ್ಮೇಶನ್ ಎಂಕೆಲ್ಲ ಕೊರ್ನೇಕ್. ಒಂದು ಆ್ಯಕ್ಚುಲಿ ತುಳುನಾಡ್ದ ರಿಯಲ್ ಗೋಳಿ ಬಜೆ ಬಂಡ ಟೇಸ್ಟ್ ಸೂಪರ್ ಬಂದು. ಸೊ ಮ್ಯಾಚಿಂಗ್ ಚಟ್ನಿ ಗೋಳಿ ಬಜೆ ಪಂತಿನ ಚಟ್ನಿ ಒಂದು ಫ್ರೆಂಚಿನ ಗೋಳಿ ಬಜೆ ಇತ್ತು. ನಾವು ಆರಾಮದ್ 3-4 ಪ್ಲೇಟ್ಲ ತಿನ್ನೋದು. ಇತ್ತೆ ಮುಲ್ಪದೊಂಜಿ ಯುನೀಕ್ ತಿಂಡಿ ಉಂಡು ದಾಯಪಂಡ ಕೆಲವು ತುಳುನಾಡು ಕೆಲವೊಂದು ಹೋಟೆಲ್ ಒಂಜಿ ಆಕ್ಸಿಡೆಂಟ್ಲಿ ಒಂಜಿ ತಿಂಡಿ ರೆಡಿ ಹಾಕೊಂಡು ಅಥವಾ ಒಂಜಿ ಫುಡ್ ರೆಡಿ ಹಾಕೊಂಡು. ಸೊ ಎಕ್ಸಾಂಪಲ್ ಗಡ್ಬಡ್ಲ ಗೊತ್ತಿಪ್ಪು ನಿಗಲಿಗೆ ಐತೆ ಸ್ಟೋರಿ. ಸೊ ಒಂಜಿ ಸಡನ್ ಒಂಜಿ ಯಾರಿಗೆ ಐಡಿಯಾ ಬರ್ತದೆ. ಸೊ ಅಂಚನೆ ಒಂದು ಮಿಕ್ಸರ್ ಸಾಂಬಾರ್ನ ಒಂಜಿ ಹರೀಶಣ್ಣಗೆ ಒಂಜಿ ಸಡನ್ ಪ್ಲಾನ್ ಬರ್ತೀನಿ ದಾಯಪಂಡ ಕಸ್ಟಮರ್ ಬತ್ತಿಪ್ಪೇರು ಹೋಟೆಲ್ ದಾಲ ತಿಂಡಿ ಇಪ್ಪುಜಿ. ಸೊ ಆಂಡ ಅಗಲಿಗೆ ಇನ್ನಾಡ ಸರ್ವ್ ಮಲ್ಪೊಡೆ ಅಂದಾರ್ನ ಮನಸ್ಸಲ್ಲಿ ಇತ್ತನು. ಸೊ ಅದಾಗರ್ನ ಶಾಪಡಿನ ಮಿಕ್ಸರ್ ಇತ್ತನು ಐಕೆ ಎರಡು ರೆಡಿ ಇತ್ತಿನ ಸಾಂಬಾರು ಮಿಕ್ಸ್ ಮಾಡ್ತು ಕೊರಿಯರು. ಸೊ ಇಂಚಿನ ಕೆಲವೊಂದು ಐಡಿಯಾಡ್ ಕೆಲವು ಹೋಟೆಲ್ ಆ ಫುಡ್ ಮಸ್ತ್ ಫೇಮಸ್ ಆಪುಂಡು, ಕೆಲವೊಂದು ಸರ್ತಿ ಫ್ಲಾಪ್ ಆತಿನಲ್ಲ ಉಂಡು. ಆಂಡ ಈ ಹರೀಶಣ್ಣನ ಮಿಕ್ಸರ್ ಸಾಂಬಾರದ ಬಗ್ಗೆ ಬನ್ನೋಣ. ಅವೇನು ಎಂಕ್ ಇನ್ನು ವರ್ಡ್ ಎಕ್ಸ್ಪ್ರೆಸ್ ಮಲ್ಪೇರೆ ಒಂದಿಜ್ಜಿ ಅವೇನು ಫೀಲ್ ಮಲ್ಪೊಡಾಂಡ ನಿಗಲು ಈ ಪ್ಲೇಸ್ ಬರೋಡೆ ಹಾಕೊಂಡು ಮೂಲ್ ಬತ್ತು ತಿನ್ನೋಡೆ ಹಾಕೊಂಡು ಒಂದು ಡಿಫ್ರೆಂಟ್ ಉಂಡು. ನಿಗಲು ಒಂದು ಇದ ಮುಟ್ಟ ಟ್ರೈ ಮಲ್ಪಂದು ಹಂಚಿರ ಫುಡ್ ಆದಿಪ್ಪು. ಇವನ್ ಮಿಕ್ಸರ್ಗೆ ಈ ಸಾಂಬಾರ್ ಪರ್ಫೆಕ್ಟ್ ಮ್ಯಾಚಿಂಗ್ ಉಂಡು. ಡಿಫ್ರೆಂಟ್ ಟೇಸ್ಟ್. ಈ ಫುಡ್ಗೋಸ್ಕರ ಅಂಡಲ್ಲ ಈಗಲೂ ಈ ಪ್ಲೇಸಿಗೆ ವಿಸಿಟ್ ಮಲ್ಪೊಡೆ.
ಸೊ ಈ ಹೋಟೆಲ್ ಬರ್ರೆಗ್ ಮಸದಲ್ಲ ಬಂಗಜ್ಜಿ ಸೊ ಅಂಬಾಗಿಲು ಹಿಡ್ದು ಮಣಿಪಾಲ್ ಪೋನಾಗ ನಿಂಗೆ ಒಂಜಿ ಶ್ಯಾಮ್ ಸರ್ಕಲ್ ಪಂತ ತಿಕ್ಕೊಂಡು ಆ ಶ್ಯಾಮ್ ಸರ್ಕಲ್ ನಿಂಗೆ ಲೆಫ್ಟ್ ದೆತ್ತೊಂಡರ್ಡ ಇಷ್ಟ ಸಿದ್ಧಿ ವಿನಾಯಕ ಪನ್ಪಿನ ಒಂಜಿ ಟೆಂಪಲ್ ದ ಬದಿಟೆ ಈ ಹೋಟೆಲ್ ಉಂಡು ಸೊ ಪವಿತ್ರ ಕ್ಯಾಂಟೀನ್ ಪಂಡದು ಇತೆಂಕ್ಲಿ ಈ ವಿಡಿಯೋದ ಎಂಡ್ ಪಾರ್ಟ್ ಬರೋದಿಲ್ಲ ಎಂಡ್ ಮಲ್ಪೊಡು ದುಂಬು ಕೆಲವೊಂಜಿ ವಿಷಯ ಎಂಕಿ ಹೋಟೆಲ್ ದ ಪನೋಡೆ ಹಾಕೊಂಡು ಮಸ್ತ್ ಸಿಂಪಲ್ ಪ್ಲೇಸ್ ನಿಗಲ್ ತೋದಿಪ್ಪರ್ ಯಾಂದಲ ಗ್ರೇಟ್ ಫುಡ್ ಅನ್ನೆತ್ತ ಬಗ್ಗೆ ಪನ್ಪುಜಿ ಆಂಡ ಮೂಲೊಂಜಿ ಹೋಟೆಲ್ ಕುಲ್ಲಿ ಕುಡ್ಲೆ ಒಂಜಿ ಪೀಸ್ ಆಫ್ ಮೈಂಡ್ ತಿಕ್ಕೊಂಡು ದದನ ಒಂಜಿ ಮನಸ್ಸು ಒಂಜಿ ಖುಷಿ ಆಪುಂಡು ಸೊ ಅಂಚದ ಆ ಒಂಜಿ ಎಕ್ಸ್ಪೀರಿಯನ್ಸ್ ನಿಗಲೆ ಮಲ್ಪೆರೆ ಇತ್ತನಲ್ಲ ನಿಗ್ಲಿ ಈ ಪ್ಲೇಸ್ಗೆ ಬರೋಲಿ ಬೊಕ ಏತ್ ಸಿಂಪಲ್ ಜನ ಪಂಡಾರು ತುದಿಪ್ಪರ್ ಒಂಜಿ ಪುಚ್ಚೆ ಕಿಂಜಿದೀದ್ ಮುಲ್ಪ ಹೋಟೆಲ್ದ ಉಲಾಯಡೆ ಉಂಡು ಸೊ ಅವೇನಾರು ಅರ್ನ ಫ್ಯಾಮಿಲಿದಾನೆ ಒಂಜಿ ಮೆಂಬರ್ ಲಕ್ಕ ಅವೇನು ಸಾಂಕೊಂದುಲ್ಲೇರು ಸೊ ಬೊಕ ನಿಗಲ್ ತುಯ್ಯರು ಆರು ಕಕ್ಕೆಗ್ ಪಂಡ ಪಕ್ಕಿಲೆಗ್ ನಾಯಿಲೆಗ್ ಪೂರ ಈನ ತಿಂಡಿ ಉಂಡ ಅವೇನ ಇತ್ತು ಪಾಡೊಂದುಲ್ಲೇರು ಸಮಥಿಂಗ್ ಆರೊಂಜಿ ಈ ಒಂಜಿ ನೇಚರ್ದ ಒಟ್ಟುಡು ಆರೊಂಜಿ ಬದುಕೊಂದುಲ್ಲೇರು ಸೊ ಅಗಲೆಲ್ಲ ಬದುಕೆರೆ ಬಿಡೊಂದುಲ್ಲೇರು ಸೊ ಮಸ್ತ್ ಖುಷಿ ಆಪುಂಡು ಇಂಚಿನ ಸಿಂಪಲ್ ಪರ್ಸನ್ ಒಂಜಿ ಲೈಫ್ ಎಂಕಲೆಗ್ ತೂಯೆರೆ ಮಸ್ತ್ ಹೋಟೆಲ್ದ ಎಂಕಲ್ ಎಲ್ಲೆಲ್ಲೆ ಹೋಟೆಲ್ದ ಪ್ರಪೋದು ಶೂಟ್ ಮಲ್ದ ನಿಗಲ್ ತೂದಿಪ್ಪರು ನಮ್ಮ ಎಲ್ಲೆಲ್ಲೆ ಹೋಟೆಲ್ದ ಮಸ್ತ್ ವಿಡಿಯೋಸ್ ಮಲ್ದ ಸೊ ಪ್ರತಿ ಒಂಜಿ ಹೋಟೆಲ್ ಎಂಕಲೆಗ್ ದದನ ಒಂಜಿ ಡಿಫ್ರೆಂಟ್ ಎಕ್ಸ್ಪೀರಿಯನ್ಸ್ ಸಿಕ್ಕೊಂಡು ಆ ಎಕ್ಸ್ಪೀರಿಯನ್ಸ್ ನಿಗಲ್ ನೋಡಿ ಶೇರ್ ಮಲ್ಪೆರೆ ಎಂಕಲೆಗ್ ಮಸ್ತ್ ಖುಷಿ ಆಪುಂಡು ಸೊ ನೆನೆಪುಡು ಎಂಕಲ ಕರಾವಳಿ ಪೀಪಲ್ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಇನ್ಸ್ಟಾಗ್ರಾಮ್ ಎಂಕಲ ಕರಾವಳಿ ಪೀಪಲ್ ಪೇಜ್ ಉಂಡು ಅವೆಲ್ಲ ಫಾಲೋ ಮಲ್ಪಲೆ ಸೊ ಥ್ಯಾಂಕ್ ಯು ಸೋ ಮಚ್ ಈ ವಿಡಿಯೋ ಮುಟ್ಟ ತೊಯ್ನೈಕ್ ಸೊ ನೆಕ್ಸ್ಟ್ ವಿಡಿಯೋ ತೆಗಿ ಬಾಯ್ ಬಾಯ್